ವಾಟ್ಸಪ್ ಇನ್ಸ್ಟಾಗ್ರಾಮ್ ಫೇಸ್ಬುಕ್ ಟಿವಿ ಓಪನ್ ಮಂತನಾಳ ಸುರುಕು ತೋಜು ನಂಗೆ ಇತ್ತೆ ಗುರುಡೆ ಮಾತ್ರ ಅದು ಕಾನ್ಸೆಪ್ಟ್ ಉಂದಾದ ಕಾನ್ಸೆಪ್ಟ್ ಅದ ಉಂಡ ಕೀಲ್ ಕುದುರೆ ಬೊಂಬೆ ಪೂರ ಕರೆಟ್ಲ ರೆಡಿ ಉಂದು ಅಂಡ ಹೊಸತನ ಒಂಜಿ ಬೋರ್ಡ್ ಉಂದು ಬೊಂಬೆಲು ಮಾತ ಸಾಧಾರಣ ಒಂಜಿ 30 kg ಮಾತ ಉಂಡು 20 kg 30 kg ಮಾತ ಒಂದು ಒಂಜಿ 6 kg 7 kg ಮೂಲು ಇಂದೆ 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 ಪೊನ್ನು ಪೊನ್ನು ಇಂದು ಇಂಚ ಈತ ನಲಿಪುನಾಗ ಅವಲ ನಲಿಪೋಡು ಅವತ್ತೇ ಇಂದು ಲೈಟ್ ವೆಯ್ಟ್ ಇಂದೆ ಲೈಟ್ ವೆಯ್ಟ್ ಓಕೆ ದಿನಜ್ಜಿ ಲೈಟ್ ವೆಯ್ಟ್ ಇದೆ ಇದಕ್ಕೊಂದು ಎಂಚ ಗೊತ್ತೇನೆಂಚ ಕಲ್ಪನೆ ನೆತ್ತ ಪಂಡ ಎಂಗ್ಲೆಗೆ ಎಕ್ಸ್ಪೀರಿಯನ್ಸ್ 35 ವರ್ಷದ ಇಂಚೆಲ್ಲ ಉಂಡತ್ತ ಈ ಟ್ಯಾಬ್ಲೋ ಮಲ್ತದು ಎಂಗ್ಲೆ ಮೂಲೆ ಆಗ್ತು ಇರ್ನ ಮೈಸೂರು ಬ್ಯಾಂಗ್ಳೂರು ಮೂಡಿಗೆರೆ ಚಿಕ್ಕಮಂಗ್ಳೂರು ಪೂರ ಉಂಡು ಇತ್ತೆಂಗ್ಲ ಮುಲ್ಪ ಚೌತಿದ ವಾರ ಮುಗಿಂದ 10ನೇ ದಿನಕ್ಕೂ ಕಲಸ 11ನೇ ದಿನಕ್ಕೂ ಚಿಕ್ಕಮಂಗ್ಳೂರು 18ನೇ ದಿನಕ್ಕೂ ಬಿಳಿಗುಳ 13ನೇ ದಿನಕ್ಕೂ ಮೂಡಿಗೆರೆ 14ನೇ ದಿನಕ್ಕೂ ಗೋಣಿಬೀಡು ಅಂಚ ಎಂಗ್ಲ ರೌಂಡ್ ಹಾಕೊಂಡು ಬರ್ಪ ಅವ್ರು ಈ ವರ್ಷದ ಇರ್ನ ಪರ್ಮನೆಂಟ್ ಈ ಸರ್ತಿ ಟ್ಯಾಬ್ಲೆಟ್ ಒಟ್ಟಿಗೆ ಒಂದುಲ ಒಪ್ಪನು ಒಂಜಿ ಕಲಾ ಬಳಗ ಎದುರು ಅಮೇರಿಕದ ಟೆಕ್ಸಾಸ್ಗೆ ಟ್ಯಾಬ್ಲೋ ಕಡಪುದ ಅವು 3 ವರ್ಷದ ಇಂಚ ಟ್ಯಾಬ್ಲೋ ಅವಲ ಒಂದೊಂದು ಅಮೇರಿಕ ಟೆಕ್ಸಾಸ್ ಇದು ಪುತ್ತಿಗೆ ಮಠದ ದೇವಸ್ಥಾನ ಓಕೆ ಹಾಂ ಬಹುಶಃ ಅವು ಬಾರಿ ಪೇರ್ಮಪ್ಪ ನಮ್ಮ ತುಳುನಾಡಿಗೆ ಒಂಜಿ ವೇಲೆಡು ಬಚ್ಚಿಂದು ತೆತ್ತನು 2 ನಿಮಿಷ ತೆತ್ತನು ಒಲ್ಲ ದೀಂದು ಫುಲ್ಲು ರೆಸ್ಟ್ ಮಾಡ್ತಾನೆ ಸರ್ವಧರ್ಮದ ತುಳುವರಿಗೆ ಮಾತ್ರ ನಮಸ್ಕಾರ ನಿಕಲ್ತು ಒಂದು ಪುನಃ ಸೊಲ್ಮೆ ಪನ್ಪಿನ ತುಳು ಯೂಟ್ಯೂಬ್ ಚಾನಲ್ ಅಂಚಾದು ಬೇತೆ ಬೇತೆ ವಿಷಯದ ಬಗ್ಗೆ ಎಂಕ್ಲು ಒಂಜೊಂಜಿ ವೀಡಿಯೋ ಮಾತ್ರ ಬೋಡೋನುಪ್ಪ ಅಂಚಾದು ಇನ್ನು ಎಂಗ್ಲು ಸೊಲ್ಮೆ ತೋರಿಸ್ಪವನು ನಮಗೆ ತೋಜೊಂದುಂಡು ಬಾರಿ ಪೊರ್ಲ ಕಂಡದೊಂಜಿ ಕಲಾಕೃತಿ ದಯಪನ್ಲಾಗ ಒಂದು ತುಳುನಾಡು ಫಾರ್ ದ ಫಸ್ಟ್ ಟೈಮ್ ಬಂದು ಎನ್ನುವಲ್ಲಿ ಕೇಶವನ್ನ ಇಂಡಿಯಾಡೆ ಫಸ್ಟ್ ಟೈಮ್ ಅಯ್ಯೋ ಇಂದು ನಮ್ಮ ಸತ್ಯಶ್ರೀ ಕಲಾ ಬಳಗದ ಈ ವರ್ಷದ ಬಾರಿ ಪೊರ್ಲ ಕಂಡದ ಕಲಾಕೃತಿ ಕೇವಲ ಒಂಜಿ ಮಾತ್ರ ಇಂಚಿತ ನೇತೊಂದು ಕೇಶವ ಪದ್ರಾಡು ಮುಲ್ಪ ರೆಡಿ ಆವೊಂದುಂಡು ಅಂಚಾದು ಈ ಸರ್ತಿದ ಚೌತಿ ಅಷ್ಟಮಿ ಹತ್ತು ನಾನು ಮಾರನೇ ಮೇಡು ನಮ್ಮ ರೋಡು ನಮ್ಮ ಕೇಶವನ ಈ ಪೊರ್ಲ ಗಂಟದ ಕಲಾಕೃತಿನ ಮಾತ್ರ ತೂರಗಿಲ್ಲ ಕೇಶವ ಅದು ಕಾನ್ಸೆಪ್ಟ್ ಉಂದಾದ ಕಾನ್ಸೆಪ್ಟ್ ಅದ ಉಂಡ ಕೀಲ್ ಕುದುರೆ ಬೊಂಬೆ ಪೂರ ಕರೆಟ್ಲ ರೆಡಿ ಉಂಡು ಅಂಡ ಹೊಸತನ ಒಂಜಿ ಬೋರ್ಡ್ ಉಂದು ಒಂಜಿ ಹೊಸತನದ ಬೋರ್ಡ್ ಜನಕ್ಲೆಗ್ ಐಕ್ ಅದು ಎಂಚ ಇದು ಮಲ್ಪೊಲಿ ಪಂಡದ ಐದೊಂಜಿ ಆ ಸನ್ನೆ ಮುಖಾಂತರ ಐಕ್ ವ್ಯವಸ್ಥೆ ಮಲ್ತದ್ದು ಇಂದು ಮಲ್ಪನೆ ಮುಖ್ಯ ಎಂಚಿನ ಹೊಂಡ ಎಂಗ್ಲೆಗ ಲೈಟ್ ವೆಯ್ಟ್ ಮಲ್ಪೊಲಿ ಎಂಚ ಮಾತ ಮಲ್ಪೊಲಿ ಐತ ಒಂಜಿ ಆವಿಷ್ಕಾರ ಓಕೆ ಬೊಂಬೆಲು ಮಾತ ಸಾಧಾರಣ ಒಂಜಿ 30 kg ಮಾತ ಉಂಡು 20 kg 30 kg ಮಾತ ಇಂದು ಒಂಜಿ 6 kg 7 kg ಇಂದು ಇರ್ನ ಕಲ್ಪನೆ ಒಲ ತೂದಿತ್ತಾರೆ ಯಾನೇ ಫಸ್ಟ್ ತೂಪು ಅತ್ತು ಹೆಂಗು ಕಲ್ಪನೆ ಮಲ್ತೀನಿ ಬೊಕ್ಕ ಯೂಟ್ಯೂಬ್ ಬೇತೆ ಬೇತೆ ರೀತಿದುಂಡು ಐನು ಇಂಚೆ ಮಲ್ತಾನೆ ಇಂಚ ಒಂಜಿ ಆವಿಷ್ಕಾರ ಓಕೆ ಹಾಂ ಅಂಚೆ ಲೈಟ್ ವೆಯ್ಟೆಡ್ ಇಂಚ ಅದು ಇಂಚೆ ಮಲ್ಪೋಡು ಇಂದು 14 ಫೀಟ್ ಹೈಟ್ ಉಂಡು ಹಾಂ ಏತ್ ಬೊಬ್ಬೆಲ್ಲ ಆತ ಮಲ್ಲ ಆತ ಎತ್ತರ ತೋಜುಜಿ ಇಂದೆಷ್ಟು ಸಬೆಟ್ಟು ರೋಡ್ ಪೋನಾಗ ಬೇತೇನ ತೋಜು ಬೇತಿರು ತೋಜು ಲೈಟಿಂಗ್ ಮಾತ ಲೈಟಿಂಗ್ ಬರಂಡ ಹಾಂ ಎದುರುದು ಲೈಟಿಂಗ್ಲ ಬಾಕ್ಸ್ ಎಲ್ಲ ಸೌಂಡ್ ಪಾಡ್ದು ಒಪ್ಪುನ ಎಂಚನಿ ಡ್ಯಾನ್ಸ್ ಮಾಡ್ದು ಒಪ್ಪನಿ ಬಹುಶಃ ಒಂದು ಈ ಸರ್ತಿ ಚಾಲೆಂಜ್ ಅಂತ ಪಂಡ ಬೇಲೆ ಅತ್ತು ಎಂಗುಲು ಸಾಧಾರಣ ನಾವು 35 ವರ್ಷದ ಇಂಚೆಲ್ಲ ಟ್ಯಾಬ್ಲೋ ಮಲ್ತಂದಿಲ್ಲ ಸಾಧಾರಣ ಟ್ಯಾಬ್ಲೋ ಅಪ್ಪಗ ಏರು ಒಂಜಿ 2 ಜನ ಇತ್ತೇರು ಅಂಚೆ ಬಕ್ಕಂದು ಆಯ್ಲ ಕಾನೆ ಟ್ಯಾಬ್ಲೋ ಒಂದು ಮಾತ ಜನ ಶಿಷ್ಯರ್ನಕ್ಲೆಲ್ಲ ಮಾತ ಟ್ಯಾಬ್ಲೋನೇ ಬಂತ ಅಲ್ಲೇರು ಬೊಕ್ಕ ನನ್ನದ ದಿನಟ್ಟು ಟ್ಯಾಬ್ಲೆಟ್ ದಯಗೆ ಬಡ್ದು ಹೊಸ ತಿಂಚ ಮಲ್ಪುಗ ಅಂದು ಇಂಚಿತ್ರ ಬೇತೆ ಇಂಜಿನ ಉಂಡು ಅನ್ನರೆ ಈ ಸರ್ತಿ ನಮ್ಮ ಇಂಚಿತ್ರ ಇತ್ತೆ ಒಂದು ಪೊಣ್ಣು ಕಾಮಿಡಿ ಇಂದು ಸುಮಾರು ಉಂಡು ಇತ್ತೆ ತೋಜ್ಪವ ಓಕೆ ಹಾಂ ಬೊಕ್ಕ ಹಾಂ ಅದು ಇಂಚಾನೆ ಬೇತೆ ರೀತಿ ಇಂದೆ ಇತ್ತೆ ಉದಾಹರಣೆಗೆ ಮೂಲು ಇಂದೆ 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 ಪೊಣ್ಣು ಪೊಣ್ಣು ಹಾಂ ಇಂದು ಇಂಚ ಈತ ನಲಿಪುನಾಗ ಅವಲ ನಲಿಪೋಡು ಅವತ್ತೇ ಇಂದು ಲೈಟ್ ವೆಯ್ಟ್ ಇಂದೆ ಲೈಟ್ ವೆಯ್ಟ್ ಓಕೆ ದಿನಜ್ಜಿ ಲೈಟ್ ವೆಯ್ಟ್ ಇದೆ ಇದಕ್ಕೆ ಕೈ ಕಾರು ಮಾತ ಬರ್ತಾ ಅಂಚೆನೇ ಕೈ ಕಟಾಡ್ತದೆ ಬೋಪುನು
ಹಂಚನ ರೆಡಿ ಇತ್ತು ಪಾಡ್ಲೆ ಎಂಜಿ ಓಕೆ ಅವರಿಯಾಗನೇನು ಅವು ಮಾತ ಒರಿಯಾಗಿ ಕೈ ಕಾರು ಮಾತ ಸಿಕ್ಕದ ನನಗೆ ಇಂದು ಅಪ್ಪನು ಇತ್ತೆ ಕ್ರಾಸ್ದು ದಿನ ವೆಯ್ಟ್ ಜಾಸ್ತಿ ಉಪ್ಪುನು ಸ್ಟ್ರೈಟ್ ಒಂಥರಾಗ ಸಣ್ಣ ಕರೆಕ್ಟ್ ಉಪ್ಪುನು ಇತ್ತೆ ಪಡಿಪ್ಪ ಇರಿಗೊಂದು ಎಂಚ ಗೊತ್ತೇನೆಂಚ ಕಲ್ಪನೆ ನೆತ್ತ ಪಂಡ ಎಂಗ್ಲೆಗೆ ಎಕ್ಸ್ಪೀರಿಯನ್ಸ್ 35 ವರ್ಷದ ದಿಂಚೆಲ್ಲ ಉಂಡತ್ತ ಈ ಟ್ಯಾಬ್ಲೋ ಮಲ್ತದು ಎಂಗ್ಲೆ ಮೂಲೆ ಆಯ್ತು ಇರ್ನ ಮೈಸೂರು ಬ್ಯಾಂಗ್ಳೂರು ಮೂಡಿಗೆರೆ ಚಿಕ್ಕಮಂಗ್ಳೂರು ಪೂರ ಉಂಡು ಇತ್ತೆಂಗ್ಲ ಮುಲ್ಪ ಚೌತಿದ ವಾರ ಮುಗಿಂಡ 10ನೇ ದಿನಕ್ಕೂ ಕಲಸ 11ನೇ ದಿನಕ್ಕೂ ಚಿಕ್ಕಮಂಗ್ಳೂರು 12ನೇ ದಿನಕ್ಕೂ ಬಿಳಿಗುಳ 13ನೇ ದಿನಕ್ಕೂ ಮೂಡಿಗೆರೆ 14ನೇ ದಿನಕ್ಕೂ ಗೋಣಿಬೀಡು ಅಂಚ ಎಂಗ್ಳು ರೌಂಡ್ ಹಾಕೊಂಡು ಬರ್ಪ ಅವು ಈ ವರ್ಷದ ಇರ್ನ ಪರ್ಮನೆಂಟ್ ಈ ಸರ್ತಿ ಟ್ಯಾಬ್ಲೆಟ್ ಒಟ್ಟಿಗೆ ಎಂದುಲ ಒಪ್ಪುನು ಒಂಜಿ ಕಲಾಬಳಗ ಎದುರುಡು ಬೊಂಬೆದ ಅಂಚೆ ಪಿರವ್ರದ್ದು ಟ್ಯಾಬ್ಲೆ ಒಪ್ಪುನು ಎದುರುಡ್ದು ಉಪ್ಪು ಅಲ್ಪ ಉಂಡ ಗಣಪತಿ ಕೊನಪ್ಪನಲ್ಲ ಎಂಕ್ಲನೆ ಟ್ರಕ್ಲು ಮಾತ ಸಾಧಾರಣ 25-30 ವರ್ಷದ ಇಂಚಲ್ಲ ಓಕೆ ಓಕೆ ಅಂಚ ಇಂದಿತ್ತ ಪೂರ ಪಾಡಿ ಬೊಕ್ಕ ಒಂಜಿ ಪೋಯ ತೂಪುನಾನೆ ಬಾರಿ ಪೊರ್ಲು ತೂಪುನಾನೆ ಪೊರ್ಲು ಬೊಕ್ಕ 3 ವರ್ಷದ ದುಂಬೆ ಅಂಕುಲು ಅಮೇರಿಕದ ಟೆಕ್ಸಾಸ್ಗೆ ಟ್ಯಾಬ್ಲ ಕಡಪುರ್ದ ಅವು 3 ವರ್ಷದ ದಿಂಚ ಟ್ಯಾಬ್ಲ ಅವಲ ಒಂದೊಂದು ಅಮೇರಿಕ ಟೆಕ್ಸಾಸ್ ಪುತ್ತಿಗೆ ಮಠದ ದೇವಸ್ಥಾನಡು ಓಕೆ ಬಹುಶಃ ಅವು ಬಾರಿ ಪೇರ್ಮಪ್ಪ ನಮ್ಮ ತುಳುನಾಡಿಗೆ ಫಸ್ಟ್ ಟೈಮ್ ಇಂಡಿಯಾದ ಹೋಗ್ತೀನಿ ಟ್ಯಾಬ್ಲ ಹೋಗ್ತೀನಿ ಅಮೇರಿಕಾಗೆ ಎಂಚ ಶಿಪ್ಪುಡು ಕಡಪುರ್ತೀನಿ ಶಿಪ್ಪುಡು ದಾದು ಕಾನ್ಸೆಪ್ಟ್ ಅವನ್ನೆರು ಕಾನ್ಸೆಪ್ಟು ಒಂದು ಶಾರದಾ ದೇವಿ ಬೊಕ್ಕ ಮಹಿಷಾಸುರ ಮರ್ದಿನಿ ಉಡುಪಿ ಶ್ರೀಕೃಷ್ಣ ಆಜಿಪೀಠದ ಅವು ಮಾತ ಸಾಧಾರಣ ಒಂಜಿ ಕಂಟೈನರ್ ಪೋತನು ಅದೇ ಅಡ್ಡವನ್ನು ಓಕೆ ಮುಲ್ಪಲ ಬರೋದು ರಕಾಸೆ ಕಾನ್ಸೆಪ್ಟ್ ಒಂದು ಫಾರ್ ದ ಫಸ್ಟ್ ಟೈಮ್ ನಮ್ಮ ಒಂದು ಖಾಲಿ ಅವೇ ಕೇಶವನೇ ಪನ್ಲಕ್ಕ ನಿಂಗೆ ಎಲ್ಪ ಪರ್ಸೆಂಟ್ ಬೇರೆ ಇತ್ತ ರೇಡಿಯೋ ಒಂದು ನಂಜೆ ಅದು ಎಂಕುಲ್ಚೂರು ಬೇಗ ಬೈತೀನಿ ಅಂಜೆ ನಲ್ಲ ಒಂಜಿ 30% ಬೇಲೆ ಪೂರ ಪನ್ನಾಗ ಪೂರ ಕಂಪ್ಲೀಟ್ ಜಕ್ಕಸ್ ಆತೋಜು ನಂಗೆ ಈ ಸರ್ತಿ ಏತು ಮಂದಿ ಇಂಚಿನ ಮಾಡೆಲ್ ಪದ್ರಾಡು ಇಂಚಿನ ಪದ್ರಾಡು ಮಲ್ತದ ಪಿರ ಬೇತೆಲ್ಲ ಉಂಡು ಒಂಜಿ ಕುದುರೆ ಒಂಜಿ ನರಮಣಿ ಪಿರವಡ್ದು ಕುದುರೆ ಈ ಕಾರ್ದೆರ್ ಪುನಃ ಕುದುರೆದೆಲ್ಲ ಕಾರ್ದೆ ತಂದು ಹೋಗುದು ಒಂದು ಮನುಷ್ಯ ಅಂಚೆ ಮತ್ತೊಂದು ರೆಡಿ ಉಂಡು ಅಂಚ ಬೊಕ್ಕ ಒರಿ ಗಿಟಾರ್ ಬಾರ್ಸನಾಗ ರಡ್ಡು ಪ್ರೇತಲು ಅಂಚನೆ ಇಂಬಿ ಎಂಚಿ ಆಕ್ಷನ್ ಮಲ್ಪ ಅಂಚನೆ ಹಾಪು ಅವತ್ತೆ ಎಲ್ಲ ಚೌತಿಗೆ ಅಷ್ಟಮಿಗಾನ ರೆಡಿ ಹಾಪು ಕ್ರಿಯೇಟಿವ್ ಮೈಂಡ್ ಕ್ರಿಯೇಟಿವ್ ದಬನಾಗ ನಂಗೆ ಯೂಟ್ಯೂಬ್ ಖಾಲಿ ವಿಡಿಯೋ ತು ಮಾರ್ ಬೇಲೆ ಇರಿ ಮನ್ಪುನಾತ ಈ ಸರ್ತಿ ಅಲ್ಪ ಮಾತ್ರ ನಂಗೆ ಮುಸೋಡಿಕೆ ಚೌತಿ ಮಾರ್ನಿ ಮಾತು ಉಪ್ಪುಂಡು ಲಂಚ್ ಅಲ್ಪ ನಮ್ಮ ಇಂಚಿತ್ತಿನ ಕಲಾಕೃತಿ ಏರ್ ತಿಕ್ಕೊಂಡು ಒಂದು ಮಾತಿಲ್ಲ ಒಂದು ಸೆಲ್ಫಿ ಎತ್ಪುರ ಪಾಡ್ಕ ಮಕ್ಕಳಿಗೆಲ್ಲ ಸಪೋರ್ಟ್ ಮಾಡ್ಕೊಂಡು ನಾವು ಮಾತಿಲ್ಲ ಪದ್ರಾಡ್ಲ ಹೊರಾಣಿ ಫೋನಾಗ ಜಿಗ್ಗ ದೋಜುಂಡು ಅಂದ್ ಹಾಂ ಕಟ್ಟ ಕರ್ಪ ಯೂಸ್ ಮಂತನ ಚೂರು ವೆಯ್ಟ್ ಜಾಸ್ತಿ ಕರ್ಬ ಜಾಸ್ತಿ ಪುನು ಆಲ್ಮೋಸ್ಟ್ ಬೆತ್ತ ಜಾಸ್ತಿ ಅಂಗಳು ಅನ್ಪುನ ಬೆತ್ತ ಹೊಂಡ ಬೆತ್ತ ಹೊಂಡ ನಾಗರ ಬೆತ್ತ ಹಾಂ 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 ಓಕೆ ಹಾಂ
ದುನ್ನಾಲಜಿ ಪಾಡ್ನ ಹಾಕ್ಲ ಒಂಜಿ ವೇಲೆಡು ಇಂದು ಆಂಡ ಒಂಜಿ ವೇಲೆಡು ಬಚ್ಚಿಂದು ನಾನು ದೆತ್ತನು ಇದ್ರೇಗಿ ದೆತ್ತನು ರಡ್ಡು ನಿಮಿಷ ದೆತ್ತನು ಒಲ್ಲ ದೀಂಡು ಕುಲ್ಲುಂಡು ರೆಸ್ಟ್ ಮಾಡ್ತಾನೆ ಸರಿ ಒಂದು ಕಾಲ ಅಂಟಾರೆ ಪಿರೋಡು ವೆಲ್ಕಮ್ ಬಾ ಇಲ್ಲಿ ಅದನ್ನು ಇಟ್ಕೊ ಶರ್ಟ್ ತೆಗಿ ಒಮ್ಮೆ ಶರ್ಟ್ ತೆಗಿ ಏತು ದಿನದ ಬೇಲೆ ಕೇಶವನೊಂದು ಇತ್ತು ಒಂಜಾರು ತಿಂಗಳದ ಬೇಲೆ ಆಂಡು ಒಂಜಾರು ತಿಂಗಳ ಆಂಡದ ಇರ್ಲು ಬಗ್ಗೆ ಅವತ್ತು ಏರೇರು ಬೇಲೆ ಆಪಜತ್ತ ಆಯ್ತಾ ವಿಷಯದ ನೀರು ಗೊತ್ತು ಇರ್ಬೋಡಿ ಅಂದು ಅದು ಬೇಲೆ ಮಲ್ಪನಾಗಲ್ಲ ಆಯ್ತಾ ಎಡ್ಡೆ ಗೊತ್ತಿತ್ತು ಕುಲಿ ಒಂಚೂರು ಪಂಡ್ರಿನ್ ಮತ್ತು ಮಲ್ಪನ ಕುಲಿ ಹಾಕ್ಬಿಡು ಇದೆಲ್ಲಿ ಇದೇನದು ಕೇಶವನ್ನಿ ಮಲ್ಲಕ್ಕೆ ನಮ್ಮ ಗೊಂಬೆ ಟ್ಯಾಬ್ಲು ಅವು ಮಾತ್ರ ತೊಗೊಂಡು ಅದನ್ನು ಹೊಸತನ ಬರುಡು ಬಂದು ನಮ್ಮ ಕುಲೆ ರೆಡಿ ಆಗ ಕೈ ಇಂಚ ಬೀಜ ಅಲ್ಪಂಜಿ ಕೈ ಮುಲ್ಪಂಜಿ ಕೈ ಇಂಬೇನ ಕೈ ಇಟ್ಟು ಬೆತ್ತ ಇಪ್ಪುನು ಮಾತೆಗರ ಕನೆಕ್ಷನ್ ಉಪ್ಪುನು ಇಂಬೆ ಇಂಚ ದೇರ್ಪುನಾಗ ಹೆಣ್ಮ ಕೈ ಮಿತ್ತು ಒಪ್ಪುನು ಹೆಣ್ಮ ಕೈಲ ಜನಕಲೆ ಜೋಕಲೆ ಖುಷಿ ಅಪ್ಪು ಈತೆ ವೆಯ್ಟ್ ಅವತ್ತೇ ಮೂಲು ಭುಜ ಕೊರ್ಪುನು ಒಂದು ಇಂದು ಮಾತ ಮುರಣಿ ಆಳದಂಗಡ್ಡೆ ಒಂಜಿ ಇಂದು ಆಂಜನೇಯ ಇಂದು ಆಂಡು ರಪ್ಪ ಮಲ್ತೀನಿ ಒಂಜಿ ಅರ್ಧ ದಿನ ಒಟ್ಟು ರಾಮ ಎಂಚಿನ ಹನುಮಾನ ಇಂದು ಉತ್ಸವ ಮಲ್ಲ ಹಳದಂಗಡಿಡು ಐಕ್ ಇಂದೆಕ್ ದೇವರನ ಇಂದೆಕ್ ಯಾಗ ಹನುಮಾನ ಯಾಗ ಐಕ್ ಯಾಗ ಉದಿಯಾರೆ ಒಂಜಿ ಓಲೊಂಡು ನೋಡ್ರು ಬಂದೆ ಒಂಜಿ ಮಲ್ಪೋರು ಪಕ್ಕ ರಪ್ಪ ಬತ್ತು ಕುಲ್ತು ಅಂತ ಬಂದು ಎಲ್ಲೇ ಬಾಲೆ ಇಂದು ಮತ್ತು ಆವಿಷ್ಕಾರ ಇಂದೆ ಇಂದು ಏರು ಒಂದು ವೈಟ್ ಐಡ್ದು ಬಕ್ಕ ಈ ಫ್ರಿಜ್ಜಿದ ಸೈಡ್ ಥರ್ಮೋಕಾಲ್ ಬರ್ಬಿಡತ್ತೆ ಸೇಮ್ ಐಟ್ ಒಂದು ಲೈಟ್ ವೈಟ್ ಮಾತ್ರ ಬಾರಿ ದುನ್ನಲಕದ್ದು ಅಂಚ
ಇವರು ಬಾರಿ ಕೊರ್ಲು ಇಂದುಲ್ಲ ನಮ್ಮ ಕೇಶವನೇ ಮಂದಿನಿ ಇಂದುಲ್ಲ ನಂಗೆ 3 ಇಯರ್ ಬಾರಿ ದುನ್ನೆತ್ತಿರ ತೋಜು ಆಂಡ ಪಂಜೆ ಗೇಟ್ ಪಾತೋನುಂಡೆ ವೆಯ್ಟ್ ಇಚ್ಚಂದೆ ಅಂದು ನಮ್ಮ ಆ ಥರ್ಮೋಕೋಲ್ ಮತ್ತು ಯೂಸ್ ಮಾಡ್ತದ ಮಂದಿರ ಏತ್ ಶೋಕದ ಶೇಪ್ ಬಾಯ್ದು ಇಂದು ಫ್ರಿಜ್ ಒಂದು ಆಕ್ವೇರಿಯಮ್ದ ತೀರ್ಥ ಒಂದು ಪಾತೆರ ಒಂದಿಪ್ಪುನು ಮಲ್ಲ ಮೀನು ಏಪಲ ಮಣಿಪುಜಿ ಆಯ್ತು ಅಡಿಟ್ಟು ಕುಲೋಣ್ಣಿ ಮಾತ್ರ ನೆಂದಿಯರೆ ಜಸ್ಟ್ ಓಕೆ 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 ಇದೆ ಆಕ್ವೇರಿಯಮ್ ದಿಯರೆ ಒಂದು ಹ್ಯಾಂಗಿಂಗ್ ಒಂದು ಮಾತ ಲೈಟ್ ವೆಯ್ಟ್ ಆಯ್ತು ಅಂದ ಕೊಂಬು ಕಟ್ಟಾತನು ಒಂದು ಮಾತ ಆದಿ ಹೋಗಿ ಇಂದು ಮಾತ ಮೋಲ್ಡು ಮಲ್ಪನ ಖಾಲಿ ಇಂಚ ಮಾತಾಡೋದು ಖಾಲಿ ಬಂದು ಬಿರಿಯಲ್ಲಿ ಮಾತಾಡೋದು ಅಲ್ಲ ತೀರ್ನಂಗ ಬಾರಿ ಅಬ್ಬರ್ದು ಪಂಡ ಎಂಚ ಮಲ್ಪಲಿ ವೈಟ್ ಎಂಚ ಲೈಟ್ ಮಲ್ಪಲಿ ಎಂಚ ಮಾತ ಆವಿಷ್ಕಾರ ವೆಯ್ಟ್ ಜಾಸ್ತಿ ಮಲ್ಪಲಿಯ ಲೈಟ್ ಮಲ್ಪಲಿಯ ಅಂದು ಬಾರಿ ಹೌದಾ ಸರ್ ಒಂದು ಬೊಂಡ ಓಕೆ ಒಂದು ಗೆಂದಲಿ ಬೊಂಡಲ ಮದುವೆದ ಅಂದಕ್ಕೆ ದೇವಸ್ಥಾನದ ಅಲಂಕಾರ ಮಾತ ಅಂದೇನೆ ಜೋಡಿಸೋದು ವಾರಗಟ್ಟಲೆ 15 ದಿನ ಬ್ರಹ್ಮಕಲಸವು ಮಾತ ಬೊಂಡ ಅಂಡ ಕರಂಚನು ಒಂದು ಕರಂಚನು ಇಜ್ಜಿ ಒಟ್ಟು ಮುಟ್ಟ ಆಯ್ತು ಒಂದು ಬೊಂಡ ಶಾ ಇಂದುಲ ಆಯ್ತು ಡೀಟೇಲಿಂಗ್ ಪೂರ ಸೂಪರ್ ಇದು ಬೊಂಡ ತೊಟ್ಟಿಗೆ ಹೋಗು ಕೆತ್ತಾರೆ ಹೋಗಿ ಒಂದು ಕುದುರೆ ಅದಕ್ಕ ಒರಿಯ ನಡಪಣಿ 4 ಆರಡ್ಲ ಒರಿಯ ನಡಪಣಿ ಒಂದು ಕುದುರೆ ಅದಕ್ಕೆ ಶೇಪ್ ಬರ್ಪುಣ್ ನನ್ನ ಒಂದು ಕೈಟ್ ಒಂದು ಕೊರ್ಪುಣು 5 ಕೊರ್ಲೆಗೆ ಬೇಲೆ ಅವನನ್ನು ಓಕೆ ಒಂದು ಒಂಜಿ ವಿಕಾರ ಮನುಷ್ಯ ಕುದುರೆ ರೂಪದ ಮನುಷ್ಯ ಮಂಡೆ ಮನುಷ್ಯ ಪ್ಯಾಕ್ ಇಂಚ ತೂನಗ ನಮ್ಮ ಮಾನಿಡ ಇಂಚ ಇಂಚ ಕುದುರೆ ಈ ಕಾರ್ ದೀನಾಗ ಅಪೆದ ಕಾರು ಉಲೈ ಇಪ್ಪುನು ಈ ಕಾರ್ ದುಬ್ಬು ಮನಗ ಇಪೆದ ಕಾರು ಉಲೈ ಇಪ್ಪುನು 4 ನಡತು ಪೂರಾ ಫಿನಿಶಿಂಗ್ ಭಾರಿ ಕೊಡುದು ಅಂದ ಉಕ್ಕು ವೆಯ್ಟ್ ಇಜ್ಜಿ ಬೆತ್ತ ಅవి ನಿಂಚಲ್ಲ ಬೆಂಡು ಅನ್ಕೊಡಿ ನನಗೆ ಹಾಂ ಬೆಚ್ಚಡು ಬೆಚ್ಚ ಅನ್ಕೊಡ ಅಂಚ ಸುಮಾರು ನಮ್ಮ ಬಕ್ಕೊಂಜಿ ಮೂಜಿ ರಡ್ಡು ಪೊಣ್ಣುಲ್ಲ ನಡುಟು ಒರಿಯ ನಲಿಪವನ ಅವು ಸಾಮಾನ್ಯ ಖಾಲಿ ಡ್ರೆಸ್ ಮಾತ್ರ ಪಾಡ್ದು ನಲಿಪೋಯರ್ದು ಇತ್ತೆ ಉಂಡು ಪ್ರಚಲಿತ ಅನ್ನ ಎಂಕುಲು ಬೊಂಬೆ ಪೊಣ್ಣೆ ಬೊಂಬೆ ಮಲ್ತದ್ದು ಐನು ಮಲ್ತೊಂದುಲ್ಲ ಪೊಣ್ಣೆ ಇಂಚ ಪುನಿ ಡ್ಯಾನ್ಸ್ ಮಲ್ಪನ ಮಾತ ನಂಗೆ ಫಸ್ಟ್ ಪ್ರದರ್ಶನ ಹೋಲ್ಬೋದು ಯಾರ್ದಿಕ್ಕು ಮೋಸ್ಟ್ಲಿ ತೊಕ್ಕೊಟ್ಟು ಉಪ್ಪು ಮೊಸೊಡಿಕೆಗೆ ಹಾಂ ಟನ್ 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 ಇಂಚ ಹೊರಟ ಡ್ರೆಸ್ ಬರ್ಪುನು ಮೋನೆಲ್ಲ ಬಾರಿ ಸೋಕ್ ಹಾಕೊಂಡು ಅದು ಕೂಲಿ ಬರೋ ಬಾತದು ದೂರ ಹೋಗ್ಬೇಕು ಹತ್ರ ಬಂದರೆ ಒಂದಕ್ಕೊಂದು ಹೊಡಿತದೆ ಜನಕ್ಕೂ ಆಮೇಲೆ ಪೋಯರು ಪೂರ ಜೋಕುಲು ಮಾತ್ರ ಭಾರಿ ಖುಷಿ ಜೋಕುಲು ಅಂದು ಟಕ್ ಡಿಂಗ್ ಟಿಂಗ್ ಟಕ್ ಟಿಂಗ್ ಟಕ್ ಟಕ್ ಟಿಂಗ್ ಟಕ್ ಡಿಂಗ್ ಟಿಂಗ್ ಟಕ್ ಟಿಂಗ್ ಹೀಗೆ ಮ್ಯೂಸಿಕ್ ಬಣ್ಣ ಹಾಕ್ಲಿ ಬೇರೆ ಮ್ಯೂಸಿಕ್ ರೆಡಿ ಆತನು ಇಂದೇ ಕೊಂಚ ಕಟ್ಟವಾಡಲೆ ಜಾರದೊಂದು ಕೊಂಚ ಎಂಜಲ್ಲ ಕಟ್ಟವಾಡಲೆ ಸರಿಗೆ ಕಟ್ಟವಾಡಲಿ ಜಾರದೊಂದು ಬಹುಶಃ ಇಂಚಿತ್ತಿನ ಮಾತ್ರ ಟ್ಯಾಲೆಂಟ್ ಉಪ್ಪುನು ನಮ್ಮ ತುಳುನಾಡು ಮಾತ್ರ ದಯಪನಾಗ ಬೇತೆ ಕಡೆ ನಮ್ಮ ಮಾತೆಲ್ಲ ತಗೊಂಡು ಉಪ್ಪು ಒರಿಯರಿನ ಕಾಪಿ ಮಾಡ್ಕೊಳ ಮಾತ್ರ ಅಂದ್ರೆ ನಮ್ಮ ತುಳುನಾಡ್ದ ಕಲ್ನ ಆರ್ಟಿಸ್ಟ್ನ ಕಲ್ನ ಸ್ಪೆಷಾಲಿಟಿ ದಾದಕ್ಕೆ ಅನ್ನಗ ದಾದನ ಹೊಸತನ ನಮ್ಮನೆ ಮಲ್ಪೋಡು ಬಂದು ದಯಪನಾಗ ಇಂಚಿತ್ತಿನ ಮಾತ್ರ ನಮ್ಮ ಖಾಲಿ ಚಿತ್ರಾಡ್ ಮಾತಾಡೋದು ಉಪ್ಪು ಆಂಡ ಚಿತ್ರನೊಂಜಿ ಈತ ಕ್ರಿಯೇಟಿವಿಟಿ ಅದು ಈ ಲೆವೆಲ್ ಕನ್ನೋಡ ಐತ ಪಿರೋಡು ಬಾರಿ ಮಲ್ಲ ಶ್ರಮ ಉಂಡು ಕೇಶವನೇ ಪಣ್ಣುಂತೇರು ಇರ್ಲು ಬಗೆಲು ಐತಾನೆ ಮಂಡ್ಯಾಡು ಮೇರೆ ಅದೇ ಕೇಶವ ಎಂಚ ಮಲ್ಪನ ಎಂಚ ಪೋವು ಐತಾನೆ फिर वरा वेट जास्ती आंटे फिर इन देपोड कंप्लीट अव वेस्ट फिर सुरुडे मेटीरियल बेत
ಓಕೆ ಅದೇ ಫಿನಿಶಿಂಗ್ ಒಂಜಿ 20% 30% ಉಂಡು ಅವು ಗ್ಯಾಪ್ ತೋಜೊಂದು ಲೆಕ್ಕ ಅಂಚ ಮಾತ ಇದೊಂಜಂಡ ನಮ್ಮ ತಟ್ಟಿರಾಯರ್ಲ ಮಲ್ಲ ಓ ಕಂಡಾಟೆ 14 ಫೀಟ್ ಹೋಗಿ ಬರ್ಬಿಡು ಎದುರುಗಡೆ ಕೂತ ಅದರಲ್ಲಿ ಸ್ಟೂಲಲ್ಲಿ ಕೂತ್ಕ ಹಾಂ ಅದರಲ್ಲಿ ಕೂತ್ಕಂತೆ ಇದರಲ್ಲಿ ಕೂರು ಅದರಲ್ಲಿ ಕೂರ ಒಮ್ಮೆ ಹಾಂ ರೆಸ್ಟ್ಗೆ ಕೂತ್ಕೋ ಆಯಿತು ಮುಗೀತಲ್ಲ ರೆಸ್ಟ್ ಸ್ಟೂಲಲ್ಲಿ ರೆಸ್ಟ್ ಹಾಂ ಆಯಿತು ಹೊರಡು ಅಂತ ಹೇಳಿದ್ರೆ ತೆಗೆದು ಇಡೋದು ಹಾಕೋದು ನಮತು ಒಂದು ಪುನು ನಮ್ಮ ಸತ್ಯಶ್ರೀ ಕಲಾ ಬಳಗ ಕಂದೂರು BC ರೋಡ್ದ ಬರೀ ಪೊರ್ಲಗಂಡದ ಕಲಾಕೃತಿ ಸರ್ತೆ ದೆಪ್ಪನಗ ನಮ್ಮೂರುಡ್ಲ ಅವು ಚೌತಿ ಅವಾರ್ಡ್ ಅತ್ತನ ಮೊಸರುಡ್ಗೆ ಅವಾರ್ಡ್ ಅತ್ತನ ಮಾರ್ನಿಮೆ ಅವಾರ್ಡ್ ಭವ್ಯ ಅಣಿಚಿತನ ಶೋಭಾಯಾತ್ರೆ ಅವಾರ್ಡ್ ಅಲ್ಪ ನಮ್ಮ ತೂವೊಂದುಪ್ಪ ನಮ್ಮ ಗೊಂಬೆ ಅತ್ತನ ಟ್ಯಾಬ್ಲ ಮತ್ತು ಸರ್ವೇ ಸಾಮಾನ್ಯವಾದ ಪ್ರತಿಯೊಂದು ಮೆರವಣಿಗೆ ನಮ್ಮ ತೂವೊಂದುಪ್ಪ ಆಂಡ ಕೇಶವನ ಈ ಸರ್ತಿದ ಒಂಜಿ ಕ್ರಿಯೇಟಿವ್ ಮೈಂಡ್ ನಮ್ಮ ಬಾರಿ ಪೊರ್ಲು ಇಂದು ಬ್ರೆಜಿಲ್ ದೇಶದ ಇಂಚಿತ್ತಿನ ಮಾತು ತೂವ ಇರ್ದಿಕ್ಕು ನಾನು ಆನಂದೇನು ನಮ್ಮ ತುಳುನಾಡಿಗೆ ಫಸ್ಟ್ ಕಂದರ್ ಓಕೆ ನಮ್ಮ ಜನಕ್ಲೆಗ್ ಅತ್ತನ ನಮ್ಮ ಪ್ರತಿಯೊಂದು ಕಡೆಟ್ಲ ಈ ಸರ್ತಿ ಪರ್ಫಾರ್ಮ್ ಆತ ಅವನು ಅಕ್ಲೇದಾದ ಮನ್ಪರ್ ಅವೇ ಹೊಸತನ ಈಗಲೂ ಭಾರಿ ಪ್ರಯತ್ನ ಬರ್ತದೆ ಹೊಸತನದ ಒಂಜಿ ಇಂದು ಮಲ್ತದ ಕಣತದ ಐನು ಇಂದು ಆತಂದೆ ನಲ್ಲೊಂಜಿ 16 ಐಟಮ್ ಬೇತೆ ಐಟಮ್ ಉಂಡು ಈತೆ ಉದ್ದದ ಬೇತೆ ರೂಪದ ಬತ್ತುಂಡು ಐನು ಮಾತ ಜನಕ್ಲೆಗ್ ತೊಜಿಪಾವಡು ಇಂಥ ಒಂದು ಖುಷಿ ಕೊರಡೊಂದು ಎಂಕಲ್ಲ ಉದ್ದೇಶ ಅಂಚ ಅದು ಎಂಕಲು ಸಾಧಾರಣ 35 ವರ್ಷದ ಇಂಚಿನ ಟ್ಯಾಬ್ಲ ಮಲ್ತೊಂದುಲ್ಲ ಈ ವರ್ಷ ಇಂಚಿನ ಒಂಜಿ ಇದು ಮಲ್ಪಕಂದು ಪ್ರಯತ್ನ ಖಂಡಿತ ನಮ್ಮ ಒಂದು ಕೇವಲ ಮುಲ್ಪ ದಕ್ಷಿಣ ಕನ್ನಡ ಜಿಲ್ಲೆ ಮಾತ್ರ ಬೇತೆ ಕಡೆ ಮೈಸೂರು ಇದು ಮೂಡಿಗೆರೆ ಚಿಕ್ಕಮಂಗ್ಳೂರು ಒಂದು ಮಾತದು ಓಕೆ ನಮ್ಮ ಕೇಶವಣ್ಣನ ಒಂಜಿ ನಂಬರ್ ಎಂಕಲ್ ಕಾಂಟ್ಯಾಕ್ಟ್ ನಂಬರ್ ಪಾಡ್ದುಪ್ಪ ಐತೆ ಒಟ್ಟಿಗೆ ಅದನ್ನ ಡೀಟೇಲ್ ಎಂಕಲು ಪಾಡ್ದುಪ್ಪ ದೇಮಂತದ ನಮ್ಮ ಊರುಡ್ಲ ಕೇಶವಣ್ಣನ ಈ ಗೊಂಬೆ ರೋಡು ಇಡೀ ಸಾಗಾಡು ಬಾರಿ ಪೊರ್ಲ ಗಂಟೆಡು ಅಂಚ ಅದು ಹಿಂದೆ ನಮ್ಮ ಕೇಶವಣ್ಣನ ಇಡೀ ಟೀಮು ನೇರದಲ್ಲ ಕೂಡಲ ಕಲಾವಿದರು ಉಳ್ಳೇರು ಏನು ಕೇವಲ ವೈದ್ಯರು ಕೆಲವರು ಅಕ್ಲೇನಲ್ಲಿ ಪೂರ್ತಿ ನೆನವರಿಕೆ ಮಾಡ್ತದೆ ಕೇಶವಣ್ಣ ಈ ಸಪ್ತಶ್ರೀ ಕಲಾ ಬಳಗ ಕಂದೂರು BC ರೋಡ್ ಬಂದು ಚಿತ್ತನ ಪುದರ್ದಡಿಟ್ಟು 35 ವರ್ಷದಿಂಚಲು ಈ ಕಲಾ ಬದುಕಿರ್ನ ಸಾಗೋದುಂಡು ಬೇತೆ ಊರುಡ್ಲೈತೆ ಕೇಶವಣ್ಣ ಬಂಡ ಆತ ಫೇಮಸ್ ಆತಿರ್ ದೇವನಾಗ ಇಂಚಿತ್ತಿನ ಮಾತ ಮಂತಿನಕ್ಕೋಸ್ಕರ ಕುಡೊಂಜಿ ನಮ್ಮ ಸ್ಪೆಷಾಲಿಟಿದ ಅದಕ್ಕೆ ಏನಾಗ ಒಂಜಿ ವರ್ಷ ಮಲ್ತಿನ ಇನ್ನ ಕಾನ್ಸೆಪ್ಟ್ ಕೂಡ ಒಂಜಿ ವರ್ಷ ಇಜ್ಜಿ ನಮ್ಮ ಬೇಸೇನೆ ಡಿಫ್ರೆಂಟ್ ಅದೇ ಅವು ಎಕಡೆ ಐತೆ ನಮ್ಮ ಕೇಶವಣ್ಣ ಪಂಡೇರು ಅವ್ರನ್ನ ಟ್ಯಾಬ್ಲೋದಾದೊಂಡು ಇತ್ತೆ ಅಮೇರಿಕಾ ದೇಶೋಡ್ಲ ಮೆನ್ಕೊಂದುಂಡು ಪಂದಾಂಡ ಅವು ನಮ್ಮ ತುಳುನಾಡಿಗೆ ಬಾರಿ ಪೆರ್ಮೆ ಮಣ್ಣು ಚಿತ್ತನ ಪುದರ್ ಅಂಚ ಅದು 35 ವರ್ಷದ ಕಲಾ ಸೇವೆದಾದೊಂಡು ಕೇಶವಣ್ಣ ಆ ಕಲಾ ಸೇವೆಗೋಸ್ಕರ ಈಗೆಲ್ಲ ಸೊಲ್ಮೆ ಚಾನಲ್ದ ಪರವಾದ ತುಳು ಅಪ್ಪೆನ ಕೊಡಿದಾದೊಂಡು ತುಳೆಂದು ಇರ್ನ ಪುಗೆಲ್ಗೆ ಸಂದಾಯ್ತಾ ಅವಡು ಆಯ್ತು ಒಟ್ಟಿಗೆ ಮಾತಿರಲ್ಲ ಅಣ್ಣರನ್ನ ಕೊಡು ಅವರ ಕೈ ಜೋಡಾಗ ಈ ಪೊರ್ತುಡು ಎಂಕಲ್ನ ಸೊಲ್ಮೆ ಪಂಪಿನ ತುಳು ಯೂಟ್ಯೂಬ್ ಚಾನಲ್ದ ಲೆಕ್ಕೊಡು ಥ್ಯಾಂಕ್ ಯು ಇಂದು ನಮ್ಮ ಇನ್ನಿತ ಸತ್ಯಶ್ರೀ ಕಲಾ ಬಳಗ ಕಂದೂರು BC ರೋಡ್ದ ಬರೀ ಪೊರ್ಲ ಕಂಡದ ಎಗ್ಗೆನ ಮಾತಾಡ್ತೀಯ
ಖಂಡಿತವಾದ್ಲ ಇಂಚಿತ್ತಿನ ನಮ್ಮ ತುಳುನಾಡದ ಈ ಟ್ಯಾಲೆಂಟ್ಗೆ ನಾವು ಮಾತೆಲ್ಲ ಸಪೋರ್ಟ್ ಮಾಡ್ಬೇಕ ನಮ್ಮ ಊರುಗಳ ಮಕ್ಕಳೇನು ಲೆಪ್ಪುಗ ಪ್ರದರ್ಶನಕ್ಕೋಸ್ಕರ ಮಕ್ಕಳ ನಂಬರ್ ನಿಂಗ್ಳು ಪಾಡ್ದುಪ್ಪ ಥ್ಯಾಂಕ್ ಯು ಕುಡೋಣ ಮಾತಿರಲ್ಲ ತಗೊಂಡುಪ್ಪಗ ದುಂಬದ ಎಕ್ಕೆ ನಮ್ಮ ಕುಡೋರ್ ತಿಕ್ಕಗ ಅದರ ಮಾತಿರಲ್ಲ ತಗೊಂಡುಪ್ಪಲೆ ಒಂದು ತುಳುವೇರ್ನ ಚಾನಲ್ ಸೊಲ್ಮೆ ತುಳು ಯೂಟ್ಯೂಬ್ ಚಾನಲ್ ಜೈ ತುಳುನಾಡು ಜೈ ತುಳು ಅಪ್ಪೆ ಥ್ಯಾಂಕ್ ಯು ವೆರಿ ಮಚ್